ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ನಮ್ಮ ಟಿವಿದ ಮೋಕ್ಯದ ಪ್ರೇಕ್ಷಕರಿಗೆ ನಿಖಲ ಮೋಕ್ಯದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪನಚಿನ ನಮಸ್ಕಾರ. ಬಂದುಲೆ ಬಿಸಿ ಲೈಫ್ ಫಾಸ್ಟ್ ಲೈಫ್ ಮಾತಲ ಬೇಗ ಬೇಗ ತಿಕ್ಕೋಡು ಪನ್ಪಿನಂಚಿನ ಪೊರ್ತುಡು ನಮ್ಮ ಮಾತವುಲ್ಲ ಇಂಚಿನ ಪೊರ್ತುಡು 2-3 ಗಂಟೆ ನಡಪುನಂಚಿನ ನಾಟಕನು ಬೀಸ ಮಲ್ತದು ಒಂಜಿ 20 ನಿಮಿಷದೊಡಲೆ ಮಲ್ತು ಕೊರ್ರೆ ಸಾಧ್ಯ ಉಂಡ ಪನ್ಪಿನಂಚಿನ ಪ್ರಯತ್ನ ನಮ್ಮ ಟಿವಿ ಮಲ್ತೊಂದುಂಡು. ಒಂದು ತುಳು ರಂಗಭೂಮಿದ ಪ್ರಬುದ್ಧ ಕಲಾವಿದರನ್ನು ನಾಡದು ಬತ್ತದು ಹೊಸ ಕಲಾವಿದರನ್ನು ಜಗತ್ತಿಗೆ ಪರಿಚಯ ಮಲ್ಪನಂಚಿನ ಒಂದು ವಿಶೇಷವಾದ ಕಾರ್ಯಕ್ರಮ. ಒಂದುವೇ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಒಂದು ನಾಟಕ ಬಲಿಬುಲಿಪಾಲೆ. ಬಂದುಲೆ ಫಾಸ್ಟ್ ಲೈಫ್ ಬಿಸಿ ಲೈಫ್ ಮಾತಲ ನಮಕ್ ಫಾಸ್ಟ್ ಆದ ತಿಕ್ಕೊಡು ಬಿಸ ಕೈಕ ಬತ್ತು ಸೇರಡು ಪನ್ಪರೆಂಚಿನ ಜಗತ್ತಡು ನಮ್ಮಲ್ಲ ಅವೇ ನಡತೊಂದುಂಡು. ಬೇತೆ ಬೇತೆ ರಂಗಡು ಬೇತೆ ಬೇತೆ ಪ್ರಯೋಗ ಒಂದುಂಡು. ಯಕ್ಷಗಾನ ರಂಗ ರಾತ್ರಿ ಹಿಡಿದು ಪುಲ್ಲೆ ಮುಟ ಆ ಒಂದಿತ್ತಿನಂಚಿನ ಆಟ ಅವೇನು ಕಾಲಾವಧಿಗೆ ಕಂತು ಮುಟ್ಟಾದೆ ಅಂಚನೆ 2-3 ಗಂಟೆ ನಡಪುನಂಚಿನ ನಾಟಕ ಅವೇನೊಂದು 20 ನಿಮಿಷದ ಉಲಾಯಿ ಉಂತವನಂಚಿನ ಅಂಡ ಬಜ್ಜಿ 20 ನಿಮಿಷದ ಉಲಾಯಿ ಉಂತವನ ಪ್ರಯತ್ನ ಮಾತ್ರ ಇತ್ತು. ಆ 2-3 ಗಂಟೆ ಡುಪ್ಪುನಂಚಿನ ಆ ಸಾರ ಆ ಸತ್ವಲೇನ ಮಾತ ಕುಂದಾದು 20 ನಿಮಿಷಡು ನಿಖಲ ಎದುರುಡು ದಿಯರ ಸಾಧ್ಯ ಉಂಡ ಪನ್ಪಿನಂಚಿನ ಹೊಸ ಪ್ರಯತ್ನ ಮಲ್ತೀನಿ. ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ನಮ್ಮ ಟಿವಿ ಈ ಕಾರ್ಯಕ್ರಮ ನಿಖಲ ಎದುರುಡು ಮೂಡುದು ಬರೋದುಂಡು. ಒಂದುವೇ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಒಂದು ನಾಟಕ ಬಲಿಬುಲಿಪಾಲೆ. ಬಲ ಕೊಡ್ತಿನಕಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ಸ್. ನಿಕ್ಲೆಗೆ ಮಾತ ಗೊತ್ತಿತ್ತಿಲಕನೆ ಈ ಕಾರ್ಯಕ್ರಮ ಒಂಜಿ ಪಂತ ಪಂದು ಆನಗ ಎರ್ನ ಪಂತ ಗಟ್ಟಿ ಏರು ಗಟ್ಟಿ ಹತ್ತು ಪನ್ಪಿನೇನು ನಿರ್ಧಾರ ಮಲ್ಪನಂಚಿನ ತೀರ್ಪುಗಾರರ ಎದುರುಡು ಇತ್ತನ ಮಾತ್ರ ಐತ ಪೊರ್ಲು. ತೀರ್ಪುಗಾರರ ನಕಲು ನಮ್ಮೊಟ್ಟಿಗೆ 2 ಜನ ಉಲ್ಲೇರು. ಮೊಕಲು ತುಳು ರಂಗಭೂಮಿ ಪನ್ಪಿನಂಚಿನ ಮಲ್ಲ ಕಟ್ಟೋಣನು ಎತ್ತೊರಗೆ ಏರ್ಪಾದು ಇಡೀ ವಿಶ್ವ ತೂಪಿನ ಲೆಕ್ಕ ಮಲ್ತಿನಂಚಿನ 2 ಕುಂದೋಲು ಒಂದು ಪನೋಲಿ. ಈ ರಂಗಭೂಮಿಗೆ ಶಕ್ತಿ ಕೊರನಂಚಿನ 2 ಜನ ಮಾಮಲ್ಲ ಸಾಧಕರು ಎಂಕಲ್ನೊಟ್ಟಿಗೆಲ್ಲೇರು ಅಕ್ಲೆ ನಮ್ಮೊಟ್ಟಿಗೆ ಉಪ್ಪುನಕಲು ಕರ್ನಾಟಕ ನಾಟಕ ಅಕಾಡೆಮಿ ಪ್ರಶಸ್ತಿ ವಿಜೇತರಾಯನಂಚಿನ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲಬೈಲ್ ಅಂಚನೆ ತೆಲಿಕೆದ ಬೊಳ್ಳಿ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಗೆತ್ತೊನ್ನಂಚಿನ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಈರ್ವೆರೆಗ್ಲ ಈ ಕಾರ್ಯಕ್ರಮಗೂ ಮೋಕ್ಯದ ಸೊಲ್ಮೆಲೆಯನ್ನು ಸಂದಾಯ ಮಲ್ತಂದು ಎದುಕೊಂದೊಂದುಲೆ ಸ್ವಾಗತ ಸುಸ್ವಾಗತ. ಬಂದುಲೆ ನಮ್ಮ ಒಟ್ಟಿಗೆ ಒಂಜಿ ಮಲ್ಲ ಬಿನ್ನೇರುಲ್ಲೇರು. ಈ ಬಿನ್ನೇರೇನು ಎಂಕಲು ಸಂಗೀತ ನಿರ್ದೇಶಕರೆಂದು ಪನ್ಪ ಆಂಡ ಆರ್ ಬಜಿ ಸಂಗೀತ ಕ್ಷೇತ್ರ ಮಾತ್ರ ಮಿಂಚಿದಿನಾರತ್ ಈ ಮಾಮಲ್ಲ ಸಾಧಕರು ಕನ್ನಡ ಚಿತ್ರರಂಗಡು ಉಪೇಂದ್ರ ಕುಟುಂಬ ಏಕದಂತ ಪನ್ಪಿನಂಚಿನ ಪಿಕ್ಚರ್ಡ್ ಆ್ಯಕ್ಟ್ ಮಲ್ತದು ನಟನಾ ಸಾಮರ್ಥ್ಯನ ತೊಷ್ಪೈನಾರ್ ಅಂಚನೆ ತುಳುಟು ಬದುಕೊಂಜಿ ಕವಿತೆ ಪನ್ಪಿನಂಚಿನ ಪಿಕ್ಚರ್ಡ್ ಹೀರೋ ಆದ ಆ್ಯಕ್ಟ್ ಮಲ್ತಿನಾರು ಆರು ಬೇತೆ ಏರ್ಲಾತ್ ನಮ್ಮಾರೆ ಶ್ರೀ ಗುರು ಕಿರಣ್ ಗುರುವಣ್ಣ ಇರಿಗೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಸುಸ್ವಾಗತ. ಸಲ್ಮೇಲು ಬಂದುಲೆ ನಮಗೆ ಮಾತ ಗೊತ್ತು ಪುಲಕನೆ ಕೊರೋನಾ ಪನ್ಪಿನಂಚಿನ ಕಣ್ಣಿಗೆ ತೋಜಂದೆನಚಿನ ಸೀಕ್ ಸಾರತ್ತು ಲಕ್ಷಗಟ್ಲೆ ಜನಕ್ಲೆನ ಕಣ್ಣನೇ ಮುಚ್ಚಾದನು ನಮ್ಮ ಬದುಕಿನ ಮಾತ ಅಡೆಗೆ ಇಡೆಗೆ ಮಲ್ತು ಪಾಡ್ದನು. ಇಂಚಿನ ಕೊರೋನಾ ಕಂತು ಕುರ್ಪಿನಂಚಿನ ತೊಂದರೆಲೇನು ತೊಷ್ಪವನಂಚಿನ ಪ್ರಯತ್ನ ಮಲ್ತಂದು ನಾವು ಇತ್ತೆ ಬರ್ಪಿನಂಚಿನ ತಂಡ ಎದುಕೊನಗ ಮಕ್ಕರ್ ಟೀಮ್ ಪುತ್ತೂರ್. ಕಾವ್ಯ ಕಾವ್ಯ ದಾದಕ್ಕ ಈ ಓದೊಂದೇ ಇತ್ತಾನಾ ಅಂದಕ್ಕ ಸರಿ ನಿಕ್ಕೆಲ್ಲೇ ಎಕ್ಸಾಮ್ ಲಾತಾ ಸರಿ ಬಲ ಚೂರು ಓದುಗ ಈಡೆಗೆ ತಿತ್ತಕ್ಕ ಮುಲ್ಪಾಡ್ದ ಸರಿ ಮುಲ್ಪಾಡ್ದು ಓದು. ಇಟ್ ರೈಸಸ್ ಡ್ಯೂ ಟು ಸ್ಕ್ಯಾಟ್ರಿಂಗ್ ಆಫ್ ರೇಡಿಯೇಷನ್ ಬೈ ದಿ ಅಕ್ಕ ತುಪ್ಪ ಬಂತೇರು ಇನ್ನಿಲ್ಲ ತಿಂಡಿ ಕೊನ ತಿಪ್ಪೇರು ಅಂಡ
ನಿಕ್ಕಿನಿ ಕಮ್ಮಿ ಎಂಕು ಜಾಸ್ತಿ ಪಪ್ಪ ಕಾವ್ಯ ಅಕ್ಕ ಪಪ್ಪ ಅಕ್ಕ ಪಪ್ಪ ಮಸ್ತ್ ನೆನಪ ಬಿರಿಯ ಬೇಜಾರು ಮಲ್ಪುರ್ಜಿ ಕಾವ್ಯ ಎಲ್ಲಿಯ ಪ್ರಾಯಡೆ ಅಮ್ಮ ನಮ್ಮನ್ನು ಬುರ್ದು ಪೇರು ಅಂಡ ಈತು ಬೇಗ ಪೊಪ್ಪಲ್ಲ ದೇವರ್ಲೆ ತೊನ್ವೇರೊಂದು ಗೊತ್ತಿಜ್ಜಂಡಿಯ ಅಂದಕ್ಕ ಮುರಾನಿ ಮುಟ್ಟ ನಮ್ಮೊಟ್ಟಿಗೂ ಖುಷಿ ಇಟ್ಟಿತ್ತು ನಾ ಪಪ್ಪನ ಎಂಕ್ ಮದಪ್ಯರ ಬಂಗ ಒಂದುಂಡಕ್ಕ ಇಂಕಲ ಕಷ್ಟ ಆಪುಂಡು ಕಾವ್ಯ ಅಂಡ ದಾದ ಅವನ್ ಪೇರ ಆಪುಂಡು ಪನ್ನು ದಾ ನಂಗೆ ಎಲ್ಲಿಡ್ದೆ ಅಪ್ಪೆ ಇಜ್ಜಾಂಡಲ್ಲ ಆ ಬೇನೆ ನಂಗೆ ಗೊತ್ತಾಯರೇ ಬಲ್ಲಿ ಬಂದು ಆತ ಮೋಕಿಡು ತಾಂಕ್ ಜೇರಾರು ಇತ್ತೆ ಅರು ಮಿತ್ತಿಡ್ದು ತೋಂದಿಪ್ಪೇರು ಇತ್ತೆ ನಮ್ಮ ಬುಳಿತ್ತಂಡ ಅರಿಗೆ ಬೇಜಾರ ಒಂದ ಬುಳಿಪೇರ ಆವಂದು ಕಾವ್ಯ ಬುಳಿಪೇರ ಆವಂದು ಅಕ್ಕ ಎನ್ನನ್ನು ಬುಳಿ ಪೊಡ್ಚಿ ಬಂದು ಏ ಬುಳಿ ತೊಂದುಲಾನ ಏ ಇಚ್ಚಿಯಾ ಯಾ ಬುಳಿ ತೋಯ್ಜಿ ಅಕ್ಕ ಎಂಕ ಅರ್ಥ ಆಪುಂಡಿಯಾ ನಿಕ್ಕಿಲ ಬೇನೆಂಡು ಅಂಡ ಎನ್ನೆದ್ರು ತೋಚವನ್ ಜಾತೆ ಅಕ್ಕ ನಾನ ದುಂಬುಗು ಇಂಚಪುರ ಬಿಹೇವ್ ಮಲ್ಪುಜಿ ಅಕ್ಕ ಏ ಹೊರ ಎನ್ನಿಲಗೆ ಪೊಪ್ಪ ನಮನು ಏತು ಪೊರ್ಲುಡು ತೂವಂದಿತ್ತೇರೆಂದು ನಮಸ್ಕಾರ ಅತ್ತೆ ಈದಾನೆ ಒರಿಯ ಮುಲು ಆನೆ ಲೈಟಿಂಗ್ಸ್ ತಾಡೆ ಕಡ್ಬಿಡ್ತೇದಾನಿ ಅಂಚೆ ಚೂರು ಬೇಲೆ ಎತ್ತಂದು ಇಂದ ಒಂದು ಎಂಗ ಚೂರು ಜ್ವರಲ ಎತ್ತಂದಾನಿ ಅತ್ತ ಮಾರೆ ಈ ಜ್ವರ ಇತ್ತನೆ ಇಡೇದಯ್ಯ ಬೈದನೆ ನಿಕ್ ಇಲ್ಲಡೆ ಕುಲ್ಲೆರಾತ್ಜ ಯಾನು ಒಂಜಿ ದಿನ ಸಂಬಳ ಧರ್ಮ ಕೊರಚ ನಿಕ್ ಛೇ ಅಂದದನಿ. ಅಲ್ಪ ಮಾರೆ ಚೂರು ಕಾಸು ಬೋಡಿತ್ತನು ಗೊತ್ತಿತ್ತು ನಂಗೆ ಇಂಚನಕ್ಕೆ ಏನು ಅಂದು ಇಂದ ಒಂಜ ಐನೂದು ಪತನು ಮರ್ದೆತನು ಬೇಗ ಪೋ ಈ ತಿಂಗೊಳ್ದ ಸಂಬಳ ಬೋಡಿತ್ತನ ಮೂರನಿ ಒಂಜಿ ಸಾಲ ದೆತೊನ್ನೇನೆ ಕೊಡ್ತುಜ ಮಾರೆ ಕುಡೇತೆ ಸಂಬಳಗೆ ಈ ಏತು ಸಾಲ ದೆತನು ಅಂದ ಪತನು ಒಂಜಿ ಐನೂದು ಖರ್ಚಿಗೆ ಇಪ್ಪಾಡು ಬೇಗ ಪೋ ನಾನು ಅಲ್ಲಿ ಪಿದೈ ಪೋಣ ಜಾಗ್ರತೆ ಪೋ. ಹೌದು. ಹೌದು ಹಲೋ ಲಿಂಗಪ್ಪ ಓಲೆ ಅಂದ ಅವ ಆಂಡ ಅವು ಸಾಮಿಯನ ಉಪರ ಪಾಡ್ಲ ಬರ್ಪೆ ಅಂದ ಆಯ್ಕೆ ಜ್ವರಗೆ ಆಯ್ ಪಿದೈ ಪೋತಿ ಅಂದು ಅವು ಬತ್ತೆ ಯಾನೆ ಮಲ್ಪಡಾತೈತ ಬರ್ಪೆ ಅವು ಬಿದಡಿ ನವ್ಯ ಕಾವ್ಯ ಜೋಕ್ಲೆ ಪಪ್ಪ ಎಂಕು ಕೊರಿಯರ್ ಪಲ್ಲೆ ಪಪ್ಪ ಮೆಲ್ಲ ಹೋಯ್ತು ನೋಡು ಮಗ ಇರ್ ಪಾಪತೆ ಗುಡ್ ಬಾಲೈತೆ ಕೊರ್ಲೆಪ್ಪ ಕೊರ್ಲೆ ನೆ ಮಗ ಅಂಡ ಎಂಕ್ ಜಾಸ್ತಿ ಅವಾ ದಾದ ಕಚ್ ಮಲ್ದಾರಿ ಇಲ್ಲಾಡು ಲತ್ತನ್ನ ಮಲ್ತಪ್ಪ ಅಂದೆ ಪಪ್ಪ ಇನಿಯಾನ ಕಜಿ ಮಲ್ತೀನಿ ಅಂದೆ ಮಗ ಜೋರು ಬಡಾವನುಂಡು ಬೇಲೆ ಮಲ್ತದೆ ಬಲಿ ಹೊರಡು ಉನ್ಕ ಯಾಂಬಲ್ಸ್ಪೆ ಭಾರಿ ಶೋಕದ ವನಸ್ಸು ಜೋಕ್ಲು ಭಾರಿ ಶೋಕದ ಅಡಿಗೆ ಮಲ್ದೇನ್ ಅವೇ ಎನ್ನ ಶಾರದ ಲೆಕ್ಕ ಶಾರದಾ ಈ ಅಡಿಗೆ ಮಲ್ತಿಲ್ಲ ಕಣಿ ಜೋಕ್ಲ ಅಡಿಗೆ ಮಲ್ತಿರಿಯಾ ಭಾರಿ ಪೊರ್ಲಿತ್ತನು ಶಾರದಾ ಈ ಎನ್ನಿಲ್ಲ ಕಣೆ ಜೋಕ್ಲಿನ ಪೊರ್ಲುಡೆ ತೂಂದುಲ್ಲೆ ದಾಲ ಬೇಜಾರ್ ಮಲ್ಪೌಜಿ ಅಂಡ ಜೋಕ್ಲೆಗ್ಲು ಒಂಜಿ ಆಸೆ ಪುಣತೆಯ ಮಾತೇರ್ನಲ ಕೆಕ್ಕಿಲ್ಡು ಕೆಬಿಟ್ಟು ಬಂಗಾರ ತುದು ಎಂಕ್ಲ ಪೊಪ್ಪ ಕಂತು ಪಾಡುವೇರು ಬಂದು ಅಂಡ ಎಲ್ಲಿಯ ಬೇಲೆರ್ದು ಯಾನಿ ಎಂಚ ಕಂತು ಪಾಡು ಶಾರದಾ ಈ ಓಲಾನ್ಲ ಇತ್ತುದು ಅಂಡ ಪಪ್ಪ ಜೋಕ್ಲೆ ಜೆತ್ತು ಜರ ಮಗ ನಿಕ್ಲೆ ಇಜ್ಜಿ ಪಪ್ಪ ಎಂಕ್ಲ ಜೆತ್ತುಜ ಪಪ್ಪ
ಇರಗೆ ಅಮ್ಮನ ಡೇನು ನೆನಪಾಪುಂಡತೆ ಅತ್ತು ಪಪ್ಪ ಎಂಕ್ಲೆ ಎರಡ ಕೇಂಡನ ಎಂಕ್ಲೆ ಬಂಗಾರ ಕುರ್ಲಿ ಡ್ರೆಸ್ ಕುರ್ಲಿ ಅವು ಬೋರ್ಡು ಒಂದು ಬೋರ್ಡು ಬಂದು ಬೊಕ ದಾಯಿ ಪಪ್ಪ ಅಂದು ಪುರ ಇಜ್ಜಿ ಮಗ ನಿಕ್ಲಿ ಕೇಂಡಿ ಜನ್ಲ ಕೊರ್ಪಿನನ್ನ ಕರ್ತವ್ಯತೆ ಪೊಪ್ಪ ದಾದ ಮಗ ಇನ್ನಂಚಿನ ಬಂಗಾರದ ಪೊಪ್ಪ ಎಂಕ್ಲನೊಟ್ಟಿಗೆ ಇಪ್ಪನಾಗ ಎಂಕ್ಲಿಗೆ ಬಂಗಾರದ ಮಿತ್ತ ಆಸೆ ದಾಯಿ ಪೊಪ್ಪ ಅಂದು ಪಪ್ಪ ಎರಡ್ದು ಮಲ್ಲೆ ಬೇತೆ ದಾಲ ಇಜ್ಜಿ ಪಪ್ಪ ಎಂಕ್ಲೆಗೆ ನನ್ನ ಕತೆ ಪೂರ ಬಿಟ್ಮಿನಿ ಬುಕ್ಕ ಎಲ್ಲ ಕಾಲೇಜ್ ಉಂಡತೆ ಹಾ ಎಲ್ಲ ನಿದ್ರೆ ಕಜ್ಜರ್ನ ಬಂಗಾವ್ ಕಾಲೇಜಿಗೆ ಬಲೆ ಉಳೆ ಜಬ್ಬುಗ ಬಲೆ ಬಲೆಪ್ಪ ಏ ಈ ನಲ್ಲ ಪೋತ್ ಜನ ಮಾರೆ ಎಕ್ಕಡೆ ಬಾಕಿಲು ಬಾರ್ದು ಪೋಲ ಬಂಡ ಆಯಲ್ ಕಾತೊಂದುಲ್ಲಿ ದನಿ ಚೂರು ಅರ್ಜೆಂಟ್ ಪಾತ್ರ ಇತ್ತು ನಂಚ ಮೂಲೆ ಉಂತ್ಯ ದನಿ ನಿಕ್ಕಿ ಏಪಲ ಪಾತೆರ್ನ ಮುಗ್ಯ ರಜ್ದಾದ ಕಾಲೇಜ್ ದನಿ ಒಂಚೂರು ಸಾಲ ಬೋಡಿತ್ತನು ಮುರಾನಿ ಒಂಜಿ ಸಾಲನ್ ಸಂದಾಯನ ಎತ್ತಿತ್ತ ಕುಡ ಸಾಲನ ಏತ್ತು ಸಾಲದೆ ತೊನ್ನುವ ಮಾರೆ ದನಿ ಐನಾತ್ ಬೇಗ ಕೊರ್ಪೆ ಸಂಬಳ ಕಟ್ ಮಲ್ಪಲೇನ ಈ ಸಂಬಳಡು ಕಟ್ ಮಲ್ಪೆರ ಪನ್ಪನೆ ಎಂಡಲ ಕೊರ್ರ ಬೋಡತ್ತ ಅವು ಪಡು ಏತು ಏತು ಬೋಡ ಇನ್ನಿಕ್ಕು ಕಾಲೇಜ್ ದನಿ ಅವು 1 ಲಕ್ಷ 1 ಲಕ್ಷನಾ ಅದ್ಯಾ 1 ಲಕ್ಷ ದಾಯಿ ಮಾರೆ ಇಲ್ಲಗ ಬೇಲೆಲುಂಡು ಬುಕ್ಕ ಜೋಕ್ಲನ ಫೀಸ್ ಕಟ್ಟರಲ್ಲುಂಡು 1 ಲಕ್ಷ ಪೂರ ಇತ್ತಕೆಂಡು ಒಲ್ಪಡ್ದು ಕೊರ್ಪುನೆ ಮಾರೆ ಛೆ ಇರನ್ನೇ ನಂಬೋದೆ ದನಿ ಅಂದು ಮಾರೆ ಏನನ್ನು ನಂಬುವ ಯಾನ್ ದಾದ ಮಲ್ಪೆರ ಆಪುಂಡು ಹಾ ನಿಕ್ ದಾದ ಹೋತನ ಇತ್ತೆಂಡಜ್ಜಿ ಕಾಸು ಯಾನೊಂಜಿ ಬೈಯಡ್ ಬ್ಯಾಂಕ್ ಪೂರ ಪೂದ್ ದೆತ್ತು ಕೊರ್ಪೆ ಹೌದನಿ ಬೈಯಡ್ ತಿಕ್ಕಲ ಸರಿ ಸೀದಾ ಬೇಲೆ ತಡೆ ಪೋಲ ಹೌದಾ ಇಲ್ಲಡ್ಬೋದು ಗುಲ್ಲೋಡ್ಚಿ ಮಲ್ಲ ನಮಸ್ಕಾರ ದನಿ ಪೋಲ ಪೋಲ ದಾದನ ಮಾರೆ ಒಂಜಿ ಏತು ಸಾಲಕ್ಕೆ ಏನ್ ಬೇ ಸಾಲಡೆ ಮುರ್ಕುದು ಬೋತಿ ಕಾವ್ಯ ಪಪ್ಪ ಅದಲ್ಲ ಲೇಟ್ ಆಪುಂದಲ್ಲ ಪಂಟ್ಯಾರ ಏನಡ ಇಜ್ಜತ್ತ ಶೇ ಈತ್ ಪುರ್ತಾನ ನಲ್ಲ ಬತ್ತು ಜೀರದ ನಾಳೆ ಬತ್ತಿಜೀರ ಇಚ್ಚಿ ದಾನೆ ಬತ್ತಿಜೀರ ಕಂಟೆ ಕಂಟೆ ಮಸ್ತ್ ಲೇಟ್ಲಾಂಡ್ ಜೋಕ್ಲೆ ಪಪ್ಪ ಬಾಯ್ ಬಲೆ ತಿಂಡಿ ಬಂಡಾಂಡು ಬಲೆಗೆ ಅದೇ ಮಗ ಪಪ್ಪ ಅಕ್ಕ ದಿಕ್ ಮಸ್ತ್ ಇಷ್ಟದ ತಿಂಡಿ ಅಂದ ರಶ್ಮಿಲ್ಲರತ್ತ ಅಂದೆ ಅಲ್ಲ ಬರ್ಡೇ ಗೊರೆ ಇಂಕ ಕೊರ್ದಿತ್ತಲ್ಲ ಈ ತಿಂಡಿ ಹಾ ನಿಕ್ಕ ಮಸ್ತ್ ರೇಟಿಗೆ ಅಕ್ಕ 500 ರೂಪಾಯಿಗೆ ಅಬ್ಬಾ ಆತ ರೇಟ ಪಪ್ಪ ದಾದ ಮಗ ಈತ ರೇಟದ ತಿಂಡಿ ನಮಕ್ ದಾಯ್ ಪಪ್ಪ ಇರ್ನ ಇಡೀ ದಿನದ ಸಂಬಲ್ನ ಇಕ್ಪೋಯ್ಜ ತಿಂಡಿಗೆ ಅಂಚ ಖರ್ಚು ಮಲ್ತಂಡ ನಮ್ಮ ಇಲ್ಲದ ಸಾಮಾನಿಗೆ ದಾದ ಪಪ್ಪ ದಾದ ಮಗ ಅಂಚಪುರ ಪಾತೆರ ಬಲ್ಲಿ ಏಪಣ್ಣ ವರಾತ ನಾ ಅವು ಬಿಡ್ಲಿ ನಿಕ್ಲಿಗೆ ನಾನೊಂದು ವಿಷಯ ಪನ್ಪೆ ಭಾರಿ ಖುಷಿತ ದಾದ ಪಪ್ಪ ದಾದ ಪಪ್ಪ ಇದೆ ಮಗ. ಇದೆ ಮಗ. ಕಾವ್ಯ ಚುಕ್ಕಿ ಕಾವ್ಯ ಅಂತ ಮುಟ್ಪದಲ್ಲ ಅಕ್ಕ ವಾ ಎತ್ತೋಕಂಡು ಪಪ್ಪ ಪಪ್ಪ ಥ್ಯಾಂಕ್ ಯು ಪಪ್ಪ ಏ ಅವು ಪೂರ ಹಾಯ್ಗೆ ಹಾ ತುಕ ಬುಲಿಪೆರ ತುಕ ಈ ಪಪ್ಪಗೆ ನಿಕ್ಲ ನಂಜಿ ಪೊರ್ಲು ತೋಡು ಅವಿನ ಪಾರ್ದು ಹೊರ ತೋಜ್ ಪಲೆ ಮಗ ಬಲೆ ತೋಜ್ ಪಲೆ ಬಲೆ ಬುಲಿಪೆರ ಅಂದ್ ಪಂಡತ್ತ ನೇ ಓ ದನಿ ಈ ಓಲ ಮಾರೆ ದಾದ. ಅತ್ಯ ನಿಕ್ ವಿಷಯ ಗೊತ್ತಾಂಡ ದಾದ ದನಿ ದಾದ ಮಾರೆ ಎಲ್ಲೆಡ್ದಕ್ಕ ಲಾಕ್ಡೌನಿಯಾ ದಾದ ದಾದ ಬಂಡ ಕೊರೋನಾಗೆ ಮಾತ ಲಾಕ್ಡೌನು ಏರ್ಲ ಬಿದೈ ಜಾಲ್ ಜಪ್ಪಲೆ ಕೆಜ್ಜಿ ಪರ್ಮಿಷನ್ ಬೋರ್ಡು ಮಾತೆಗ್ಲ ಛ ದಾದ ಮಲ್ಪುನು ಮಾರೆ ಅತ್ಯ ಏತ್ ಜಾತ್ರೆದ ಲೈಟಿಂಗ್ ಸೊತ್ತೊಂತೆ ಏತ್ ಮದ್ಮೆ ಫಂಕ್ಷನ್ ಓವ್ಲೆಜ್ಜಿಯ ಒಂಜಿ ನೂತ ಇವ ನಾಟಕ ಛ ಪೂರ ಪೂರ ಹಾಲಾಂಡಿಯಾ ದಾದ ಮಲ್ಪು ಬೇಲೆ ಬೇಲೆ ನಿನ್ನ ಬೇಲೆ ಬಿಡು ಮಾರೆ ಎನ್ನ ಮುಲ್ಪ ಅಂಗಡಿಯನ್ ಬಂದ್ ಮಲ್ಪಡು
ಛೇ ಧನಿ ಎನ್ನ ರಡ್ಡು ಜೋಕುಲ್ಲ ನಿಕ್ಕು ನಿನ್ನ ಜೋಕುಲು ನಂಜಿ ಪುಟ್ಟ ಬೇತ ದಾಲೆಜ್ಜಿ ಮಾರೆ ಎಂಕ್ಲ ರಡ್ಡು ಜೋಕುಲುಲ್ಲ ఏ పత్తుండల జోకులు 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 ಧನಿ ಅಕ್ಲಿ ನೆರವೇರ್ಚಿ ಧನಿ ಅವ್ರಡ್ಡು ಏನ ಕಣ್ಣಿತ್ತಿಲಕ್ಕ ಧನಿ ದಲಾನ್ಲ ಚಿಲ್ಲರೆ ಎತ್ತನ ಕೊರ್ಲೆ ಧನಿ ಚಿಲ್ಲರೆ ಒಲ್ಪಾಡ್ದಿಯಾ ಈತು ಸಾಲ ಕೊಣತ್ತ ಈ ಸಾಲ ಪಣ್ಣ ನೆನಪಾಂಡು ಮುರನಿ ಕೊಡ್ತೇತ ಎಂಕ್ಲು ಅಂತ ಅರ್ಜೆಂಟ್ ಉಂಡಿಯಾ ಅಲ್ಪ ಸಾಲ ಎನ್ನಲು ಕೆಲವು ಬಾಕಿ ಆತನು ಲಕ್ಷ ಲಕ್ಷಗಟ್ಟಲೆ ಇನ್ವೆಸ್ಟ್ಮೆಂಟ್ ಮಲ್ತೆ ಪ್ಲೀಸ್ ಅವೇನೊಂಜಿ ಎಂಚಾಲ್ನ ಮಲ್ತದು ಇಜ್ಜಿದನಿ ಏನವಿ ನಾಯ್ನಾತು ಬೇಗ ಕೊರ್ಪೆ ಅಂಡ ಇತ್ತ ಏನಡ ಕಾಸು ಇಜ್ಜಿ ಧನಿ ಇರುಮುರನಿ ಕೊರ್ನ ಕಾಸು ಎಂದಾಲ ಖರ್ಚು ಮಲ್ತಿದ್ದಿ ಜೋಕ್ಲೆಗೆ ಬಂಗಾರ ಮಲ್ಪದ ಬಾಡಿಯ ಅತ್ತು ಮಾರೆ ಈ ಬಂಗಾರ ಮಲ್ಪು ಅತ್ತ ಇನ್ನು ಖರ್ಚು ಮಲ್ಪು ದಾದ ಬಡ್ನಲ ಮಲ್ಪು ಎಂಕೆನ್ನ ಕಾಸಿತ್ತ ಅರ್ಜೆಂಟ್ ಬೋಡು ಯಾಲ್ನ ಕಮಿಟ್ಮೆಂಟ್ ಕೊಡ್ತೆ ಛೇ ಧನಿ ರಡೇ 2 ನಿಮಿಷ ಅಂತಲೇ ಇಲ್ಲ ಬೋದು ರಪ್ಪ 16 ರೂಪಾಯಿ ನಾ ಧನಿ 16 ರೂಪಾಯಿ ಬಲ್ಲ ಇಡಬಲ್ಲ ದಾದನೊಂಜಿ ಟೆನ್ಷನ್ ಆ ಟೆನ್ಷನ್ ನೆಟ್ ಎನ್ ದಾದ ಪುರ ಪಂಡೆ ಏರೆಗ್ಲಂಚನೆ ಟೆನ್ಷನ್ ಆಪುಂಡು ಒಂದು ಆತ ಅರ್ಜೆಂಟ್ ಇಡ್ದಲ್ಲ ಕಾಸು ಕೊರ್ಪನ ಬೊಡ್ಚಿ ಎಂಕ್ಲ ಮನಸ್ಸುಂಡು ಮಾರೆ ಎಂಕ್ಲ ಕರುಣೆ ಪನ್ಪನ ಉಂಡು ಗೊತ್ತಾಂಡ ಒಂದು ಈ ಬುಕ್ಕ ತಿಕ್ಕಲ ಎನ್ನಿ ಕೊಂಚೂರು ಕಾಸು ಕೊರ್ಪೆ ಇತ್ತೆ ಪತ ಬೈಜೇನು ಹಂಚಪುರ ಪನ್ನೊಡ್ಚಿ ಮಾತೆರ್ಲ ಧನಿಕುಲು ಪನ್ಪೇರು ಧನಿಕುಲೆಗೆ ಒಲ್ಪಡ್ದು ಬರ್ಪನೆ ಪಲ್ನ ಕಾಸು ನಮಕ್ಲ ದಾಲ ಇನ್ಕಮ್ ಆಂಡತ್ತ ನಿಗ್ಲೆಗಲ ಕೊರ್ಪುನು ಅಂಚ ಬೇಲೆ ದಯ ಬೇತೆತ್ತು ದನಿ ಬೇತೆತ್ತು ಮಾತೆರ್ಲ ಒಂಜೆ ಈ ನನ್ನ ಇಲ್ಲಡೆ ಪೋಲ ಆರಾಮಾಡು ನನ್ನ ಏಪ ಓಪನ್ ಆಪುನು ಗೊತ್ತಾಪುನ ಅಪ್ಪ ಗ್ಯಾನ್ ಪನ್ಪೆನಿಕ್ ಆವಾ ಅವು ಪೋಲ ಅವು ಛೇ ದಾದೊಂಜಿ ಕಾಲ ಬತ್ತನು ಮಾರೆ ಹೆಕ್ ಬಿಸ್ನೆಸ್ ಎಂಚ ಮಲ್ಪುನೇನ ನವ್ಯಾ ಪಪ್ಪ ಯಾನ ಪೇಟೆ ಬೋದವರ್ಪೆ ಮಗ ಪಪ್ಪ ದಾದ ಮರಪ್ಪು ಅಪ್ಪ ಪರ್ಸು ಬುರ್ಚಾ ನೆನ್ಪಂದಿನ ಬಾರಿ ಬೇಗ ಬಲ್ಲಿ ಪಪ್ಪ ಹೋದೆ ಅವು ಮಗ ಹಾವು ಕಾವ್ಯ ಹೋಗಿ ಓದೊಂದಿಲ್ಲನಾ ದಾದಕ್ಕ ಚೂರು ಪಾತ್ರ ದಿಕ್ಕಿರಿತ್ತಂಡು ಎಂದೆಕ್ವೆ ಕಾವ್ಯ ಏಪಕ ಪಾತ್ರ ದಿಕ್ಕಲ ಆತನಿಗೆ ಚೂರು ಅಡ್ತಿದ್ದು వచ్చిದ್ದು ಬರಾಪುಂಡ ಅವಂದ ಅಕ್ಕ ಕಾವ್ಯ ಇದು ರಶ್ಮಿ ಪಂಡಲ್ ಅಲ್ಲೇ ಕಾಲೇಜ್ ಇರ್ದು ಕಾಲ್ ಬತ್ತಿತ್ತಂಡಿಗೆ ಎಲ್ಲೆಡ್ದು ಬುಕ್ಕ ಆನ್ಲೈನ್ ಕ್ಲಾಸ್ ಮಲ್ಪೇರಿಗೆ ಅಕ್ಕ ಅಂದ ಐಕ ಮೊಬೈಲ್ ಅವಳಿಗೆ ಅಕ್ಕ ಏರೆಗೆ ನಮಕ್ ಮೊಬೈಲ ನಮಕ್ ಒಂಜಿ ಬರ್ತದ ನುಪ್ಪುಗೆ ಗತ್ತೀಜಿ ನನ್ನ ಮೊಬೈಲ್ ಒಲ್ಪಡ್ದು ಕಾವ್ಯ ಕಾವ್ಯ ನನ್ನ ನಮ್ಮ ಓದಿನ ಉಂತೋಡಾತೆಯ ಚೋಕ್ಲೆ ಪಪ್ಪ ಈತ ಬೇಗ ಬರ್ತಾರ ಸಾಮಾನು ಉಂಟು ಪಪ್ಪ ಅರ್ಜೆಂಟ್ ಪೋಯಿನತ ಮಗ ಪೇಟೆಗೆ ಪೋನಾಗ ಮಾಸ್ಕ್ ಇಜ್ಜಿ ಬಂದು ಫೈನ್ ಬಾಡಿಯರು ಪೊಲೀಸ್ ದಕ್ಲು ಇತ್ತಿನ 500 ರೂಪಾಯಿಲ ಅಕ್ಲಿಗೆ ಕೊರ್ದು ಬತ್ತೆ ಪೋ ದೇವರೇ ಅಕ್ಕಲೊಂಜಿ ಅವಕ್ಕೆ ಉಲ್ಲ ಇನ್ನಂದು ಕರ್ಮ ಅಕ್ಕಲ್ಲ ಅಂಜಿ ಅಂಚೆ ನೆರೊರ್ಚಿ ಮಗ ದಯಪಂಡ ಅಕ್ಲಿ ನಮ್ಮ ಎಡ್ಡೆಗೆ ತಪನ್ಪುನು ನಮ್ಮ ಆರೋಗ್ಯ ದೃಷ್ಟಿಯ ತಾಕ್ಲ ಕೈಟೊಪ್ಪುನಿತ್ತೆ ಅಕ್ಲಿಗೆ ನೆರೂರ್ಚಿ ಹತ್ತು ಪಪ್ಪ ಆಂಡಲ ಈ ಕಷ್ಟಪುರ ನಮಕ್ಕೇನ ಪಪ್ಪ ಅಂದು ಮಗ ಕಷ್ಟಪುರ ನಂಕೆ ಬಲಿ ಕೊಡೆದ ದಾಲ ಇತ್ತು ತಿನ್ಕ ನನ್ನ ಪೋಂಡ ಕುಡ ಲೇಟ್ ಆಪುಂಡು ಇತ್ತೆ ಬುಡ್ಪುಲ್ನ ಇಜ್ಜರಿಗೆ ಸರಿ ಪಪ್ಪ ಬಲಿ ಉಲೈ ಪುಯ್ ಕಾವ್ಯ ಬಲ ಅಕ್ಕ ಪೊಪ್ಪ ನಮನು ಏತು ಪೊರ್ಲು ತೂಂದಿತ್ತಿರದಕ್ಕ ಅಕ್ಕ ಇಂಕ ಪೊಪ್ಪ ಇಜ್ಜೆರು ಪನ್ಪಿನೇನು ಸೈಸವನಿಯರ ಆವೊಂದಿಜ್ಜಕ್ಕ ಈ ಮಾರಿ ಕೊರೋನಾ ನಮ್ಮ ಪೊಪ್ಪನೆ ಬಲಿದೆ ತೊಂಡು
ನಮನ ಅನಾಥ ಮಲ್ತು ಬಾಂಡ್ ನಮನ ದಾಲ ಮಲ್ಪಂದಿಲೆಗ ಮಲ್ತಂಡು ಅಕ್ಕ ನಾನ ನಮ್ಮ ಏರಿಗೋಸ್ಕರ ಬದುಕುನಕ್ಕ ಅಂದ್ಯ ಕಾವ್ಯ ನನ್ನ ನಮ್ಮ ಬದುಕದಲ್ಲ ಪ್ರಯೋಜನ ಇಜ್ಜಿ ಹಂಚ ಆತಂಡು ಆಂಡ ದ ಕಾವ್ಯ ಈ ಶೋ ಕಡೆ ಕಲ್ಪೊಡು ಈ ಶೋ ಕಡೆ ಕಲ್ತದು ನೀ ಕೆಟ್ಟ ಜಾಬ್ ತಿಕ್ಕೊಡು ಯಾನ ಕಲ್ಪನ ನಾನು ಈತಂದೆ ಉಂಡಿಯ ಅಂಡ ನಾಳಿಲ್ಲದ ಚಾಕರಿ ಮಲ್ತದಾಂಡ್ಲ ಯಾ ನಿನ್ನ ಏನು ಕಲ್ಪವೆ ಹಾ ಇಜ್ಜಿ ಆತ ಬಂಗಟ್ ಯಾನ್ ಕಲ್ಪೊಂಡದು ಇಜ್ಜಕ್ಕ ಎಂಕ ಆತ ಬಂಗಟ್ ಕಲ್ಪಿನ ಆಸೆಲ್ಲ ಇಜ್ಜಿ ಕಲ್ತಿಂಡ ರಚ್ಚನಲ ಕಲ್ಪುಗ ಇಜ್ಜಿ ಕಾವ್ಯ ನಂಡ ಬೊಡ್ಚಿ ಇಜ್ಜಿ ಅಂಚ ಪಂಡ್ರಾವಂದು ತುಲಾ ಪೊಪ್ಪನ ಆಸೆ ದಾದ ಆಯ್ತಂಡೆ ನಮ್ಮ 2 ಜನ ಎಡೆನ ಕಲ್ಪೋಡು ಎಡ್ಡೆ ಜಾಬ್ ತಿಕ್ಕೊಡು ಪುರ ಆಸೆ ಆದಿಜ್ಜಂಡ ಇದು ನಮ್ಮ ಕಲ್ತಿಜಿಂಡ ಹರಿಗೆ ಬೇಜಾರವಂದ ಈ ಕಲ್ಪಡು ಸರಿ ಬಲ ಕಾವ್ಯ ಕರುನಾಡಿಗೆ ನಿರ್ಬಂಧದ ಬರೆ ಎಳೆದ ಕೊರೋನಾ ಏಪ್ರಿಲ್ 20ರವರೆಗೆ ಪಾಲಿಸಬೇಕು ಕಠಿಣ ರೂಲ್ಸ್. ಎಚ್ಚರ ತಪ್ಪಿದ್ರೆ ದಂಡಾಸ್ತ್ರ ಪ್ರಯೋಗ ಫೇಕ್. ಧಾರ್ಮಿಕ ಆಚರಣೆ ಜಾತ್ರೆಗೆ ಬ್ರೇಕ್. ಸಭೆ ಸಮಾರಂಭಗಳಿಗೆ ಟಫ್ ರೂಲ್ಸ್. ಪಪ್ಪ ಜೋಕ್ಲೆ ತಾಯಿ ಪೊಡಿಯರು ದಾಲೇಜ್ ಮಗ ಎಂಕ್ ನಿಕ್ಲನೆ ಚಿಂತೆ ಒಂದಿತ್ತಂడి ಈ ಸೀಕರ್ದು ನಿಕ್ಲೆನ ಎಂಚ ತೂವನ್ ಪೇ ಪನ್ಪಿನ ಬೋಡಿಗೆ ಒಂದಿತ್ತಂడి ಅತ್ತು ಜೋಕ್ಲೆ ಎಂಕ್ ಸಾಮ್ಯಾನ ಲೈಟಿಂಗ್ಸ್ ಇದು ಮಾತ್ರ ಬೇಲೆ ಗೊತ್ತುಲೈನೆ ಬೇಲೆನೆ ಗೊತ್ತು ಜಂಕ್ ₹1 ಆವಡಿ ತಿಂದಾಂಡ್ಲ ಅವೆಡ್ದೇ ಆವಡಾತಿ ಅವೆಡ್ದೇ ನಿಕ್ಲೆನ್ ತೂ ನೋಡಾತಿ ಮಗ ಎನ್ನ ಮಾತ್ರ ಪರಿಸ್ಥಿತಿ ಅತ್ತು ಮಗ ಮಾತ ಎನ್ನಂಚಿನ ಕುಟುಂಬದಕ್ಲ ಪರಿಸ್ಥಿತಿ ಈತೆಂದು ಎನ್ನೊಂದುಲ್ಲ ಯಾನ್ ಹಾ ನವ್ಯ ಯಾನಿ ನಡೊಂಜಿ ಪಾತ್ರೆ ಕೆಂಪೆ ಮಗ ತಾದ ಪಪ್ಪ ಎಂಕ್ ಭಾಷೆ ಕೊರ್ಪನ ಮಗ ಮನ್ಪೆ ಬಂದು ತಾದ ಪಪ್ಪ ಪಲ್ಲೆ ಪಪ್ಪ ಕಾವ್ಯ ಚೂರು ಉಪ್ಪದ್ರ ಮನ್ಪಾಲು ಅಂಡ ಯಾಲಿಗೆ ನಿರ್ರೆ ಪೋಡ್ಚಿ ಸೋಕುಡು ತೂಲ ಮಗ ಪಪ್ಪ ದಯಪಂಡ ಎಲ್ಲೆದಾನಿ ಒಲಾಂಡ್ಲ ಯಾನಿ ಇಜ್ಜಿಂದಾಂಡ ಪಪ್ಪ ತಾದ ಪಪ್ಪ ಅಚ್ಚಪ್ಪ ನಡೆ ಪಪ್ಪ ಬಂದುಲೆ ಮಕ್ಕಳ ಟೀಮ್ ಪುತ್ತೂರು ದಕ್ಕಲು ಇತ್ತೆ ಪ್ರಸಕ್ತ ನಮಕ್ ತೊಂದರೆ ಕೊರೊಂದು ಪುನಂಚಿನ ಸಮಸ್ಯೆನ ಮಾತ್ರೆಗಳ ತೆರಿಪೋನಂಚಿನ ಪ್ರಯತ್ನ ಮಲ್ತಿದ್ದೇವೆ ನಿಕ್ಲಿಗೆ ಅಭಿನಂದನೆ ಕೊರೊಂದುಲೆ ನಮ್ಮೊಟ್ಟಿಗೆ ಪುನಂಚಿನ ಬಿನ್ನೆರಾಯನಂಚಿನ ಶ್ರೀ ಗುರು ಕಿರಣ್ ಸರ್ ದಯಮಲ್ತದ ಇರ್ನ ಅಭಿಪ್ರಾಯನ ಪನ್ನಡೊಂದು ಕೇನನ್ವೆ ಮಕ್ಕಳ ಟೀಮ್ ಹಾಯ್ ನಮಸ್ತೆ ಎಡ್ಡೆ ಪ್ಲಾಟ್ ದಯವಣ್ಣಗ ನಮ್ಮ ಇತ್ತೆ ಹೈಯೆಸ್ಟ್ ಪೆಟ್ಟು ತಿಂದಿನ ಬಣ್ಣಗ ಕೊರೋನಾ ಟೈಮಡು ಒಂಜಿ ಆಫ್ಕೋರ್ಸ್ ಹೋಟೆಲ್ ಓಪನ್ ಅಂಡ್ ಕುಡೊಂಜಿ ಸಿನಿಮಾ ರಂಗ ಅವಲ 50% ಓಪನ್ ಅಂದಿತ್ತಂಡು ಹೈಯೆಸ್ಟ್ ಪೆಟ್ಟು ತಿಂತೀನಿ ಅನ್ನೋ ಲೆಕ್ಕೋಡು ಇವೆಂಟ್ ಮ್ಯಾನೇಜ್ಮೆಂಟ್ ಇಂಡಸ್ಟ್ರಿ ಪಣ್ಣ ಪರ್ಮಿಷನ್ ಇಜ್ಜಿ ಒಲ್ಲ ಫಂಕ್ಷನ್ ಪರ್ಮಿಷನ್ ಇಜ್ಜಿ ಜಾತ್ರೆಗಿಜ್ಜಿ ಮದುವೆಗಿಜ್ಜಿ ಸೊ ಇಂಕುಲು ನಿಮ್ಮ ಮೊನ್ನೆ ಇಂಚಪ್ಪ ಆಯ್ತ ಸಹಾಯಾರ್ಥ ಒಂದು ಪ್ರೋಗ್ರಾಮ್ ಮಲ್ತಿತ್ತ ಆನ್ಲೈನ್ ಪ್ರೋಗ್ರಾಮ್ ಮಲ್ತಿತ್ತ ಸೊ ಉಂದಕ್ಕೆ ಈ ಡಿಪಾರ್ಟ್ಮೆಂಟ್ಗೆ ಏನ ಲೆಕ್ಕೋಡು ಮಸ್ತ್ ಪೆಟ್ಟು ಬಿಡುದು ನಾವೇನು ಪೊರ್ಲುಡ್ದು ವಜಾಯರ್ ಕಂಗ್ರ್ಯಾಚುಲೇಷನ್ಸ್ ಕಮಿಂಗ್ ಟು ದ ಪ್ಲೇ ಇಂಕ
ಒಂದು ಓಕೆ ಪಣಗ ಟಚಿಂಗ್ ಎಂಕ್ ಐ ವಾಸ್ ವೆರಿ ಇಂಪ್ರೆಸ್ಡ್ ಸುಷ್ಮಿತಾ ಮೋಹನ್. ಐ ಫೆಲ್ ಇನ್ ಲವ್ ವಿತ್ ಯು. ಥ್ಯಾಂಕ್ ಯು ಸರ್. ಭಾರಿ ಪೊರ್ಲಾದನೆ ಪಣಗ ಇಂಚಪ್ಪ ಏನು ತುಳು ನಾಟಕ ತೋನಾಗಿತ್ತು ಈ ಸರ್ತಿ ಪೂರ ತೂನಾಗ ಮಸ್ತ್ ಡ್ರಾಮ್ಯಾಟಿಕಿಸಮ್ ಕಮ್ಮಿ ಅದು ನ್ಯಾಚುರಲ್ ಪರ್ಫಾರ್ಮೆನ್ಸ್ ಬರೋದುಂಡು. ಏನು ನಿನ್ನ ಏಜಿಗೆ ಅವ್ ಡನ್ ಎ ವಂಡರ್ಫುಲ್ ಜಾಬ್. ಹೆಂಗೆ ಖುಷಿ ನಾವು ಅಮ್ಮೆರಡ ಪಾತ್ರ ಇರ್ನಾಗ ಇನಿ ಕಜಿ ಪಿಯಾನೆ ಮಲ್ತೀನಿ ಅವು ಪಂತಿನ ಅವರ ಅವ್ರು ವೆರಿ ನ್ಯಾಚುರಲ್ ಪಪ್ಪಡ ಎಂಚ ಪಾತಿರೋ ಇಲ್ಲಾಡು ಡೈಲಾಗ್ ಡೆಲಿವರಿ ಬುಡ್ದು ನ್ಯಾಚುರಲ್ ಇತ್ತಂದು. ಸೊ ಯು ಆರ್ ಸ್ಟ್ಯಾಂಡಿಂಗ್ ಔಟ್. ಸೊ ಎವ್ರಿಬಡಿ ಇಸ್ ಡನ್ ಎ ಗುಡ್ ಜಾಬ್. ಕಂಗ್ರ್ಯಾಚುಲೇಷನ್ಸ್. ಥ್ಯಾಂಕ್ ಯು. ಭಾರಿ ಪೊರ್ಲೋದ ಕಮೆಂಟ್ ತೆಗೆದುಂಡು ಕೊಂಡಾಟದ ಆ್ಯಕ್ಟಿಂಗ್ ಮಲ್ತೀನಿ ಅಂಚನ ಈರೆಗೆ ಅದೇ ಗುರುವಣ್ಣ. ಎಸ್ ಅಂಚ ಪನ್ನೊಂದು ಬೆಲೆ ಇತ್ತೆ ಅಭಿಪ್ರಾಯಕ್ಕೆ ಏನ್ಗ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ಡ ಮಕ್ಕಳ ಟೀಮ್ ಪುತ್ತೂರು ಕೊರೋನಾದ ಟೈಮ್ ಆಪಿನ ಬಂಗನು ತೋಜಾಯರು ನಿಕಲ್ ಪಲ್ಲೆಕನೆ ಲೈಟ್ಸ್ ಡಿಪಾರ್ಟ್ಮೆಂಟ್ ರಂಗಭೂಮಿ ಎಂಚೆಲ್ಲ ಉಂಡೆ ಐಕ್ ಬೋಡಿತ್ತಿನ ಐತೆ ಫಂಕ್ಷನ್ಲ ಪೂರ ಉಂತದು ಎಂಕಲ್ನ ಸೌಂಡ್ಸ್ ಲೈಟ್ಸ್ದ ಎಂಕಲ್ನಲ ಐನಾಜಿ ನಾಲ ಐನು ಜೋಕ್ಲು ಲೇರು ಎಂಕಲ್ನ ಸೌಂಡ್ಸ್ದ ಗುರುದೇವ್ ಸೌಂಡ್ಸ್ದ. ಸೊ ಎಂಕಲ ನಾಟಕ ಪೂರ ಕ್ಯಾನ್ಸಲ್ ಆದ ಕಲಾವಿದರಂಚೆಲ್ಲ ಬಂಗೊಂಡು ರೈಟ್ ಮಸ್ತ್ ಬಂಗೊಂಡು ಬುರ್ನಿ ಆ ಡಿಪಾರ್ಟ್ಮೆಂಟ್ ಅಕ್ಲೈ ಪಾಪ ಬೇತೆ ದಾಲಜ್ಜಿ ಬೇತೆ ತಿಕ್ಕಟ್ಟು ಬೇಲೆ ಮನ್ಪಕ ಅನ್ನಂಗ ಬೇಲೆಲಜ್ಜಿ ಇಲ್ಲದ ಸಂಸಾರ ಆ ಪಾತ್ರದ್ದು ಎಂಕಲ್ನ ಒಂಜಿ ಹುಡುಗನ ಪಾತ್ರ ಎಂಕ್ ನೆನಪಾಂಡು ರಿಪೀಟ್ ಕೆಲವು ಸರ್ತಿ ಡೈಲಾಗ್ಸ್ ಮಸ್ತ್ ರಿಪೀಟ್ ಆಂಡು ಎಂಕ ತೋಜುಂಡು. ಹೊರ ಆಯ್ನನೇ ಕೂಡ ಆಂಡು ನಮ್ಮ ಅಂಗಡಿದ ಮಾಲಕೇರು ಬತ್ತೇರು ಸೇಮ್ ಕಾಸ್ಕೇರ್ನು ಸೆಕೆಂಡ್ ಟೈಮ್ ಸೇಮ್ ಕಾಸ್ಕೇರ್ನು ಅವು ರಿಪೀಟ್ ಆಂಡು 2 ಸರ್ತಿ ಅದೇ 2 ಸರ್ತಿ ಕಾಸ್ಕೇನ್ ರಂಡತ ಬರ್ತದೆ ಆಫೀಸಡ್ ಅವು ರಿಪೀಟ್ ಆಯ್ರಬಲ್ಲಿತ್ತನು ಐಟ್ದ ಬಗ್ಗೆ ಬೇತೆದಾಲ ಇಲ್ಲದ ಸೀನ್ ಇತ್ತದನೇ ಎಡ್ಡೆ ಇತ್ತನು. ಬಟ್ ಸುಷ್ಮಿತಾ ಮೋಹನ್ ಅವು ಗುರುಕಿರಣ್ ಪನ್ಲೆಕನೆ ಭಾರಿ ನ್ಯಾಚುರಲ್ ಅದು ಯಾನು ಮೂಲ ತೂದೆ ಪಂಡೆ ಪುಂಡು ಒಂಜಿ ಭಾರಿ ಲೈಕ್ ಮಲ್ತೊಂದಿಲ್ಲ ಅದನ್ನು ನಿಜವಾದ ಭಾರಿ ಶೋಕು ಎಡ್ಡೆ ಮಲ್ದಲ್ಲ ಎಡ್ಡೆ ಫ್ಯೂಚರ್ ಉಂಡಮ್ಮ ಎಡ್ಡೆ ಡೆಲಿವರಿ ಎಡ್ಡೆ ಉಂಡು ನೀಟ್ ಉಂಡು ಕಡೆ ಮುಟ್ಟಲ್ಲ ಕ್ಲೀನ್ ಪಾತೆರುವ ಐಟ್ ಆ್ಯಕ್ಟಿಂಗ್ಲ ಉಂಡು ಅಂಚ ಅದು ಒಂಜಿ ಎಡ್ಡೆ ಕಲಾವಿದ ಆಪನ ಲಕ್ಷಣ ಉಂಡು. ಬೊಕ್ಕ ಆ್ಯಕ್ಟಿಂಗ್ ಮೂಜನ್ಲ ಲೈಕ್ ಮಲ್ದಾರು ಒಂತೆ ಸ್ಲೋ ಆಂಡು ಬೊಕ್ಕ ಎಂಕ್ಲೆಗ್ ನಿಕಲ್ ದಾದ ಪನ್ಯರ ಪಿದಾಡ್ದಾರು ಅವು ಒಂಚೂರು ಲೇಟ್ ತಿಕ್ಕಲೇಕಾಂಡು ಬಟ್ ಟೋಟಲಿ ನನ್ನಲ್ಲ ಎಡ್ಡೆ ಮಲ್ದೊಲಿ ನನ್ನ ನೆಕ್ಸ್ಟ್ ಕುಡಲ ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಕೊರಲೆ ಪುತ್ತೂರುಡು ಎಡ್ಡೆ ಕಲಾವಿದರು ನಿಕಲು ಖಂಡಿತವಾದ ಕೂಡ ಒಂತೆ ಬಂಗವತ್ತನ ಎಡ್ಡೆ ಸ್ಕ್ರಿಪ್ಟ್ ನಿಕ್ಲೆ ಕೊರಲಿ. ಆಲ್ ದ ಬೆಸ್ಟ್. ಪೊರ್ಲುದ ಪಾತ್ರ ಪಂಡರ ಮಾಸ್ಟರ್ ಸೊಲ್ಮೇಲು ಡೈಲಾಗ್ ಪನ್ನಗ ಸೌಂಡ್ ಸಿಸ್ಟಮ್ದ ದನಿ ಪನ್ನೊಂದು ಪನ್ನಗ ಒಂಜಿ ಡೈಲಾಗ್ ಎಂಕ್ ಅವು ನಮ್ಮ ಕಲಾವಿದರಿಗೆ ಅಪ್ಲೈ ಆಪಣಂದು ಏನೇನಿದೆ ಆರು ಪನ್ನಗ ಬೇತೆ ಬುಕ್ಕಿಂಗ್ ಉಂಡು ಒಂಜಿ 150 ನಾಟಕ ಬುಕ್ ಆದಿತ್ತು ಆದ ಮಲ್ಪುನು ಒಂದು ಪಂಡೇರು ಐಟ್. ಬಹುಶಃ ಇನಿ ನಾಟಕ ರಂಗದ ಒಟ್ಟಿಗೆ ಬೆನ್ಪಿನಂಚಿನ ಒಂಜಿ ಡಿಪಾರ್ಟ್ಮೆಂಟ್ ಅವು ಸೌಂಡ್ ಆ್ಯಂಡ್ ಲೈಟ್. ಬಹುಶಃ ಇನಿ ಎತ್ತೋ ಶಾಮಿಯಾನ ಎತ್ತೋ ಸೌಂಡು ಲೈಟ್ ದಕ್ಲು ಎತ್ತೋ ಹವ್ಯಾಸಿ ನಾಟಕ ಬಳದಕನ ಅಕನ ಆರ್ಡರ್ಗೆ ನಂಬುದುಪ್ಪುನಂಚಿನ ಬಹುಶಃ ಮಸ್ತ್ ಸಂಸ್ಥೆಯಲ್ಲಿ ನಮ್ಮ ಊರುಡುಂಡು ಪನ್ಪಿನೇನಕ್ಕೆ ಏನೊಂದು ಕಲಾವಿದರನ ಒಟ್ಟಿಗೆ ಅಕಲ್ಲ ಕಲಾವಿದರದ ಬೆಂತಿತ್ತಿನಂಚಿನ ಟೈಮ್ ಇಡು ಅಕ್ಕನ ಒಂಜಿ ಬಂಗನ ತೋಷ್ಪನಂಚಿನ ಪ್ರಯತ್ನನು ಮಕ್ಕಳ ಟೀಮ್ ದಕ್ಕಲು ಮಾಡ್ತಿದ್ದೇರು ಅಕಲ ಪರ್ಫಾರ್ಮೆನ್ಸ್ ಎಂಚೆತ್ತಿನ ಪನ್ಪಿನೇನು ಇತ್ತೆ ತೆರೆಯೋನ್ಗ ವಿಜಯ್ ಕುಮಾರ್ ಕುಡಿಯಲ್ ಬೈಲ್ ಸರ್ಡ ಪಲ್ಲ ವಿಜಯಣ್ಣ ನಮಸ್ಕಾರ. ಪುತ್ತೂರ್ದ ತುಳುಕೆಂದು ಖುಷಿ ಆಂಡು ಪುತ್ತೂರು ತುಳು ಒಂಜಿ ನಗನೆ ಖುಷಿ ಆಪುಂಡು. ಸುಷ್ಮಿತಾ ಮೋಹನ್ ಎಡ್ಡೆ ಅಭಿನಯ ಮಲ್ತಾರೆ ಅವ್ರಿಗೆ ಜಾಸ್ತಿ ಅವಕಾಶ ಇತ್ತನು ಪಾತ್ರ ಜಾಸ್ತಿ ಇತ್ತನು ಎಡ್ಡೆ ಮಲ್ತಾರೆ ದನಿ ಭಾರಿ ಸಾಲಗೋರ್ಪೇರಿ ಇತ್ತ ಮುಲ್ತ ಸೌಂಡ್ ಕುಲಿರ್ ನಡೆ ಬತ್ತು ಸೇರ ಸಾಧ್ಯ ಉಂಡು ಪೂರ ಎಡ್ಡೆ ಅಂಡದೆ ತೊಂದರು ವಸ್ತುದೆ ತೊಂದರು ನಲ್ಲ ಟ್ರೀಟ್ಮೆಂಟ್ ಬೋಡಿತ್ತು ನಂದು ಆಂಡ ಇಂಕ ನಲ್ಲ ಟ್ರೀಟ್ಮೆಂಟ್ ಬೋಡಿತ್ತು. ಸೊ ಗುಡ್ ಲಕ್. ನೆಕ್ಸ್ಟ್ ಕುಡಲ ಸ್ಟ್ರಾಂಗ್ ಟ್ರೈ ಮಲ್ಪಲೆ. ಎಸ್ ಜಡ್ಜಸ್ ನಕಲ್ನ ಬೊಕ್ಕ ವೀಕ್ಷಕರನ್ನ ಮಾತೆರ್ನಲ್ಲ ಗುಡ್ ಲಕ್ ನಿಕಲೊಟ್ಟಿಗೆ ಉಂಡೊಂದು ಪನದು ಮಕ್ಕಳ ಟೀಮ್ ಪುತ್ರದಕ್ಲೆಗ್ ಆಲ್ ದಿ ಬೆಸ್ಟ್ ಶುಭವಾಗಲಿ. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರನ ಕೊರ್ನಂಚಿನ ಸಿಟಡೆಲ್ ಡೆವಲಪರ್ಸ್, ಮೀನಾಕ್ಷಿ ಮಾರ್ನಿಂಗ್ ಮಿಸ್ಟ್ ಸರ್ವಿಸ್ ಅಪಾರ್ಟ್ಮೆಂಟ್, ಅರುಣಾ ಮಸಾಲಾ, ಅಮೃತ್ ನೋನಿ, ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ ಇಂಚನೆ ಮಾತ ಪ್ರಾಯೋಜಕರೆಗ್ಲ ಮೋಕೆದ ಸೊಲ್ಮೇಲಿನ ಸಂದಾಯ ಮಲ್ತೊಂದುಲ್ಲ ಪೊರ್ಲುದ ಅಭಿಪ್ರಾಯನ ತೆರಪಾಯನಂಚಿನ 2 ಜನ ತೀರ್ಪುಗಾರರ ನಕ್ಲೆಗ್ ಅಂಚನೆ ಮಲ್ಲ ಬಿನ್ನೆರೆಗ್ ಮೋಕೆದ ಸೊಲ್ಮೇಲಿನ ಸಂದಾಯ ಮಲ್ತೊಂದುಲ್ಲ
ವೇದಿಕೆದ ಮೇಲೆ ಬತ್ತದ ಎಡ್ಡೆ ಪ್ರದರ್ಶನ ಕೊರ್ನಂಚಿನ ಎನಿತ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಮೋಕ್ಯದ ಸೊಲ್ಮೇಲಿನ ಸಂದಾಯ ಮಲ್ತಂದು ಅಂಚನೆ ಈ ಕಾರ್ಯಕ್ರಮ ತೋಂದು ಪುನಂಚಿನ ನಿಕ್ಲೆಗ್ ಮಾತ್ರೆಗಳ ಗೌರವದ ನಮನನು ಸಂದಾಯ ಮಲ್ತಂದು ಈ ಸಂಚಿಕೆಯನ್ನು ಇಡೆಗೆ ಮುಗಿತದು ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ಓ ವಿಷಯ ಬರ್ಪುಂಡು ವಾ ಕಲಾವಿದರು ಬರ್ಪೇರು ಪನ್ಪಿನನ್ನು ಮಾತಿರ್ಲ ನಮ್ಮ ಕಾತೊಂದು ಪುಗ